Morning, welcome back to my channel. ಇನ್ನಿತ್ತ morning ಬಾರಿ ಶೋಕ್ ಉಂಡು, ಬಾರಿ ಫ್ರೆಶ್ ಉಂಡು ನೇಚರ್ ಮತ್ತ ದೈಕ್ಲಿ ಮತ್ತೆ ತುನ ಖುಷಿ ಖುಷಿ ಆಪುಂಡು. ಸ್ಲ್ಯಾಪ್ ಉಂಡು, ನೀರು ಉಂತುದುಂಡು. ಬರ್ಸ ಬೈದಿನ ಕೊಡ್ರಾತ್ರಿ ಲಾಯ್ಕಿಡ್ ಬರ್ಸ ಬೈದಿನ ತಂಪ ಒಂದಿತ್ತುಂಡು. ಪೂರಾ ಚಂಡಿ ಆದಂತರ ಪ್ರಕೃತಿ ದೈಕ್ಲು ಮತ್ತ ಮೀಲಾಕ ಉಲ್ಲ ಧೂಳು ಧೂಳು ಇತ್ತು ದೈತ ಮಿತ್ತು ಮತ್ತ ಮರತ್ತ ಫ್ರೆಶ್ ಆತ ಮಾತ. ಬೊಕ ಇನಿ ಯುಗಾದಿ, ಜೋಕ್ಲೆಗ್ಲ ರಜೆ, ಮಾತೆರೆಗ್ಲ ಯುಗಾದಿ ಪರ್ಬದ ಶುಭಾಶಯಗಳು. ಹ್ಯಾಪಿ ಯುಗಾದಿ. ಎಂಕುಲು ಮಲ್ಲಿಗೆ ಕೊಯ್ಯರೆ ಬತ್ತೀನಿ ಅಪ್ಪೆ ಮಗಲೆ. ಎಂಕ್ಲ ಪಿರಾಡು ಬಸಲೆ ತೂಲೆ, ಫ್ರೆಶ್ ತೋಜೆ ಬರ್ಸ ಬತ್ತದು. ಇಮೆಟ್ ಮಲ್ಲಿಗೆದಂತ ಪನ್ಪುನ ಬೊಡ್ಚಿತಲೆ, ಏತು ಫ್ರೆಶ್. ನಮ್ಮ ಎತ್ತೇ ದೈಕ್ ನೀರು ಮೈಪುಗ ಆಕಾಶದ ಬತ್ತಿನ ನೀರು ಒಂಜಿ ದೈ ಒಂಜಿ ದುವೆ ಬೇತೆ ಪೊರ್ಲೆ ಬೇತೆ. ತುಲೆ ನೀರು ಟಾರೆಸ್ ಮರಿಯಲದ ಲಕ್ಕನೆ ನೀರು ದೊಂಬತ್ತ ದಾತನ ವರ್ಷ ರಪ ರಪ ಮಲ್ಲಿಗೆ ಕೊಯ್ಯೋಡು. ಇನಿ ಯುಗಾದಿ ಆತೆ, ಯುಗಾದಿಗೆ ಒಂಜಿ ಪಾಯಸ ಮನ್ಪೊಡು. ಹಾಗೆ ಸೇಮೆದ ಬೋಡಿಗೆ ಅಲ್ಲೆಗ್ಲ ಸೇಮೆದನೆ ಸೇಮೆದಂದೆ ಹಣ್ಣು ಸೇಮೆದ ಒಂಜಿ ಪಾಯಸ ಮನ್ಪೊಡು. ಬೊಕ್ಕ ತೌತೆದ ಒಂಜಿ ಕೊದ್ದೇಲು, ಬೊಕ್ಕ ಪೀರೆ ಉಂಡು ಫ್ರಿಜ್, ಪೀರೆ ಉಪ್ಪು ಕರಿ ಈತೆ ಎಂಕ್ಲ ಸ್ಪೆಷಲ್. ಅಲ್ಲ, ಸೀತಾಫಲ ಪರ್ನದನ ವರ್ಷ ಅವು ಕೊಯ್ಯೋಡು. ಏನು ಏನೋ ಗೆಲ್ಲು ಬಕ್ಕಂಡ ಅಪ್ಪನ ಅಂದತ. ಈ ಸತಿ ನಿನ್ ಮ್ಯಾಂಗೋ ತೋಜಿಜ್ಜಿ, ಅವು ಇರೆತ್ತ ನಡುಟ್ಟು. ಅವು ತಿರ್ತು ಸೊ ಮುಲ್ಪ ತಿರ್ತು ಇನ್ನೊಂದು ಪಾಲನೆ ತಿರ್ತು. ಎಂಕೆ ತೋಜಿಜ್ಜಿಗೆ ತೂಪ ಅವರೆ. ಕಲ್ಲ ಕುಂಟಾಡ್ದ ಕಲ್ಲ ಸರ್ತ ತುಲಿಗೆ ತಿರ್ತು ಡೌನ್ ಅಲ್ಪ ಗೆಲ್ಲು ಪೂರ ಪೋತು ನುಂಗುದಿನ ಗೆಲ್ಲದ ಅಲ್ಪ ಪೂರ. ಅವು ಇರೇನೆತ್ತ ಜಾಸ್ತಿ ಅಲ್ಪ ಇಂಕ ಕುಕ್ಕೆ ತೋಜೊಂದಿಜ್ಜಿ. ಅವು ತಿರ್ತು ಚೋಜಿರೆ ಮಿತ್ತ ಚೋಜಂತ. ಅಲ್ಲಿ ಅಲ್ಪ ರಡ್ಡು ಕುಕ್ಕೊಂಡು ಮಲ್ಲ ಮಲ್ಲ ಪಿರೌಡು ಕೂಡ ರಡ್ಡು ಮಲ್ಲ ಮಲ್ಲ ಕುಕ್ಕೊಂಡು. ಅಂದ ಅವು ಇರೆತ್ತ ನಡುಟ್ಟು ತೋಜಿ ಪೊಯ್ಪೆ ಮಲ್ಲಿಗೆ ಕೊಯ್ಕ ವರ್ಷ ಲಕ್ಕ. ತುಲೆ ನಮ್ಮ ದೊಂಬುಗು ಕೊಯ್ ಅಂದ್ಲೇರು ಎನ್ನ ಒಂಜಿ ರೋ ಕೊಯ್ದಾಂಡ್, ರಡ್ಡು ರೋ ಉಂಡು, ಫೈ ಫೈ ಉಂಡು ರಡ್ಡು ರೋಟು. ಎನ್ನ ಒಂಜಿ ರೋ ಕೊಯ್ದಾಂಡ್, ನನ್ನ ಒಂಜಿ ರೋ ಅಮ್ಮ ನನ್ನ ಕೊಯ್ಪು. ಅರೈಕ್ ಕಪ್ಪನ್ಲ ಕೊಂದು ನೀರು ಹೇಳ್ದು ಅದಮ್ಮ. ನೆಟ್ಟದಾಲ ನೀರು ಎಜ್ಜಾನ್ ಕೋಡೆ ಪೂರ ಇನ್ನು ಫುಲ್ ಆತನು ಬರ್ಸದ ನೀರು. ಓ ಅಂಚ ದಿಂಜಾದೀನ ಬರ್ಸದ ನೀರು ಆತ್ತ. ಓ ಅಲ್ತಲೆ ನೀರು ಬರೋದುಂಡು, ವಾಟರ್ ಫಾಲ್. ಅವು ನಮ್ಮ ಸಿಂಟ್ಯಾಕ್ಸ್ ಫುಲ್ ಆಯ್ನ ನೀರು ಅವ್ಲು ಬುರುನು ಅತೆ ತಲೆ. ಮೊಲೊಂದು ಸೀತಾಫಲ ಉಂಡು ಪರ್ಂದು. ಅಲ್ಪ ಕುಕ್ಕುದ ಮಾರ ಅಮ್ಮ ಚೊಜ್ಜಿಗೆ. ಎಂಗೆ ತೋಜಿ? ಕುಕ್ಕುತ ಮರ ತೋಜುನು, ಕುಕ್ಕು ತೋಜಿ ಬನ್ನಿ ಅಂತ. ಕುಕ್ಕುದ ಮರ ಅಮ್ಮಾಗ್ಲ ತೋಜು, ನಾವು ಎಂಕ್ಲ ತೋಜುಂಡು ತಬಣ ಆತ್ಮ. ಕುಕ್ಕು ನೆಟ್ಟು ತೋಜೊಂದಿಜ್ಜಿ ಅದೇ ಪಂಡ ಅವು ದೂರ ಉಂಡು, ಮಸ್ತ್ ದೂರ ಉಂಡು, ಕಣ್ಣಿಗೆ ಚೋಜಿನೇ ಬರಿ ಬಂಗ. ಎಸ್, ಐಟ್ ಇರ ಫುಲ್ ಜಾಸ್ತಿ ಅದೇ ಅಣ್ಣ ಕೊಯ್ದು ನಾನು ಎದ್ದ ಉಂಟು. ಆಮೇತ ಫುಲ್ ಕೊಯ್ಯನಾ? ಹ್ಞೂ, ಆಮೇಲೆ ಫುಲ್ ಕೊಯ್ಯ. ಅಲ್ಲ, ಅಲ್ಪ ಮಾತ ಉಂಡು ತೋಜುನೆ ಐತಿ. ಅಲ್ಪ ತಿರ್ತು ರೋಡ್ದ ಅಲ್ಪ ನಮ್ಮ ದಾಸವಾಳದ ನುಂಡತೆ ಒಂದು ದಾಸವಾಳದ ದೈ ಒಂದು ಶೋಕ್ದ ದಾಸವಾಳ ಆತನು. ತಲೆ nature nature full greenish ಆತನು ಪೂರ. ಹ್ಞೂ, ಇದು ಕ್ಲೀನ್ ಉಂಟು, ಇದು ಫುಲ್ ನೇಚರ್. ಓ ಎಂಗ್ಲ ಬೊಟ್ಟುತ್ತಲೆ ಫುಲ್ ಚಂಡಿ ಚಂಡಿ ಆತನು. ಅಲ್ಲಿ ಅವಲ ಗ್ರೀನ್ ಗ್ರೀನ್ ಅಂದು ಬೈದು ನಾವು ನಿಕ್ಲೆ ವೀಡಿಯೋ ತೋಜ್ಜಿ. ರಡ್ಡು ದಿನ ಬರ್ಸ ಬರ್ತದೆ ಇಂಚ ಆತನ ಆಯ್ತಾ ಅಮ್ಮ. ಕೊಯ್ದಾಂಡ ಎಂಕ್ಲೆನ ಎಂಕುಲು ಎಲ್ಲಿ ಎಪ್ಪುನಗುಂಡದೆ ಇಂಚ ಗೋಂಕುದ ಮರ ಇತ್ತುಂಡ ಗೋಂಕು ಕೊಯ್ದು ಆಯ್ತಾ ಬೀಜ ಮೂರ್ದು ಪಾಯಸ ಪಾಡೊಂದು ಇತ್ತೇರು ಯುಗಾದಿಗೆ. ಯಾನ್ ಅಜ್ಜಿಲಡ್ ಇತ್ತೀನಿ, ಅಂಚ ಎನ್ನ ಅಜ್ಜಿಲಡ್ ಅವು ಸಂಪ್ರದಾಯ ಇತ್ತುಂಡು. ಗೋಂಕುನು ಕೊಯ್ದು ಬೀಜನ ಮೂರ್ದು ಪಾಡ್ನು ಪಾಯಸಗ್, ಪಜ್ಜಿ ಬೀಜ ಯುಗಾದಿಗೆ. ಕೆಲವೇರು ಕಜಿಪು ಪಾಡೊಂದಿತ್ತೇರು, ಕೆಲವರು ಪಾಯಸ ಗಂಡ ಎಂಕುಲು ಪಾಯಸಗ್. ಕಜಿಪುಗು ಎಂಕ್ ಬೊಕ ಬೊಕ್ಕ ಮಲ್ಲಾಯಿ ಬೊಕ್ಕ ಗೊತ್ತೇನು ಕಜಿಪುಗ್ಲ ಪಾಡ್ಬೇಕು ಬಂದು ಮನೊಲಿ ಉಪ್ಪು ಕರಿಕ್ ಪೂರ ಪಾಡೊಂದಿತ್ತೇರು. ಎಂಕುಲು ಪಾಯಸ ಪಾಡೊಂದಿತ್ತೀನಿ. ಅದಿಂಚ ಲತ್ತು ಬೀಜ ಇಪ್ಪುನದೆ. ಅವೇನು ಮೂರು ನಾವು ಕತ್ತಿಡ್ ಮೂರ್ಯರ ಈಸಿ ಆಪುಂಡು. ಎಂಕ್ ಇಷ್ಟ ಇಜ್ಜವು, ಎಂಕ್ ಎಡ್ಡೆ ಆಪುಜಿ. ಇತ್ತೆ ನಮ್ಮ ಕ್ಯಾಟ್ರಿಂಗ್ ದಕ್ಲು ಇಪ್ಪುನದು ಉಪ್ಪು ಕರಿಕ್ ಬೀಜ ಪಾಡ್ದಿಪ್ಪೆರ್. ಎಂಕ್ ಇಷ್ಟ ಆಪುಜಿ ಪಜ್ಜಿ ಬೀಜ. ಇತ್ತೆ ಕ್ಯಾಟ್ರಿಂಗ್ ದ ಕಜಿಪುಡು ಮಾತ ಇಪ್ಪುನದು ಉಪ್ಪು ಕರಿಟ್, ಮನೋಲಿ ಉಪ್ಪು ಕರಿಟ್ ಮಾತ. ಎಂಕ್ ಇಷ್ಟ ಆಪುಜಿ ತಿನರೆ ಪಜ್ಜಿ ಬೀಜದ ಫ್ಲೇವರ್. ಇಜ್ಜಿಂಡ ಎಂಕುಲ ಪಾಡ್ದುವ ಬೀಜ ಬೊರ್ಚಿ ಐತ ವಹಿವಾಟು ಬೊರ್ಚಿ. ಅವು ಮಲ್ಲ ಬೇಲೆಲ ಮಲ್ಲ ಉಂಡು ಐತ. ಎನ್ನ ಮೊಬೈಲ್ ಊರ್ದಿತ್ತೆ ಆಯ್ತಾ, ಬೇಲೆಲ್ಲ ಮಲ್ಲುಂಡು ಆಯ್ತಾ, ಬೇಲೆಲ್ಲ ಬೊರ್ಚಿ ನಂಗೆ. ಇಂಗಿತ್ತ ರಪ್ಪ ಕಜಿಪು ಆವಡು, ಪಾಯಸ ಆವಡು, ಬೊಕ್ಕ ಕೊಳಲಿಗೆ ಪೋರುಂಡು. ಯಕ್ಷಿತನ ಬಾಲ್ಯದ ಕಿಬ್ಬಿ ಕುತ್ತಾರೆ ಫೋನ್ ಅಂತಲ್ಲಿ ಬಲೆ ಅಕ್ಕ ಅಂದು. ಪ್ರೀತಿ ಇಡ್ಲೆಪ್ಪನಾಗ ಪ್ರೀತಿ ಪೋಡು ನಮ್ಮ ಅಂಚ ಸರಿ ಪಂಡೆ ರಪ್ಪ ರಪ್ಪ ಅಡಿಗೆ ಅಂತದ್ದು ಬಿದಾಡ್ನು. ಅಮ್ಮನ ಯುಗಾದ ಅಡಿಗೆ ಒಂದುಂಡು ದಾದ ಮಂತೊಂದುಲ್ಲೆರ್ ತೂಕ. ಬೊಕ್ಕ ವರ್ಷ ಒಚ್ಚೊಂದುಲ್ಲೆ ರೂಮ್ ಒಚ್ಚುನು, ರೂಮ್ ಮಾತ್ರ ಒಚ್ಚುನೆ. ನಿನ್ನ ಓವು ಸ್ಟೈಲ್ ಜೊತೆ ಒಚ್ಚುನ. ಅವು ಅಡಿ ಅಡಿ ಬೆಡ್ದಡಿ. ಸೈಡ್ ತೋಲ್ಗೊಮ್ಮೆಲ್ಲ ಕೊಂದು. ಸರಿ ಅಮ್ಮ ದಾದ ಅಂತ ಒಂದು ತೂಕ. I mean ದಾದ ಮಾತ ಸ್ಪೆಷಲ್? ಸ್ಪೆಷಲ್ ವೆಜ್ ಆಯ್ತಾ. ಫಸ್ಟ್ ಪಾಯಸದ ಶುರು ಮಂತೆ. ಸೇಮಿಗೆ ಫ್ರೈ ಒಂದುಂಡು, ಇಮೆಟ್ ಸಾಗು ಬೊದಲನೆ ಪಾಡ್ದೆ. ಕುಚ್ಚಿನ ನೀರು. ನಿಮ್ಮೆ ಒಚ್ಚಿನ ಬುಡ್ದಿಡೆ ಬತ್ತಿ. ಬೊಕ್ಕ ಒಂಜಿ ತೌತೆ ಕಂತ ಅಂಗಡಿ ಪೋದು ತೌತೆದ ರಸಾವ ಅದು ಎಂಚಿನ ಮೆಣಸ್ಕಾಯಿ. ಮೆಣಸಿಕಾಯಿ, ಮೆಣಸಿಕಾಯಿ, ಮೆಣಸಿಕಾಯಿ. ಆವು ರಸನ ಎಲ್ಲ ದೋಸೆ ತಿನ್ನಲು ಪೂರ ಆಪುಂಡು. ತಾರೆ ಪಾಡಂದೆ ಮಂತಂಡ ದೋಸೆ ತಿನ್ನಲು ಪೂರ ಆಪುಂಡು. ಬೊಕ್ಕ ಫ್ರಿಜ್ ಪೀರೆ ಇತ್ತು, ಐತ ಉಪ್ಪು ಕರಿ. ಸಿಂಪಲ್ ಅಡಿಗೆ. ಪಾಯಸ ಸೇಮೆಲ್ಲ ಸಾರುಲ ಪಾಯಸ. ಬಲ ಬಲ ಚಿನ್ನ ಹೆಲ್ಪ್ ಮಾಡ್ಬೇಕು. ಬೊಕ್ಕ ತಿಶನ ಕೆಬಿ ಕುತ್ತವರೆಗೆ ಫೋನ್ ಅಂತಾರೆ ಹೆಚ್ಚಕ್ಕೆ ಫೋನ್. ಸರಿ ಸರಿ ಬತ್ತೆ. ಫಸ್ಟ್ ತೌತೆನ್ ಮೂರ್ದು ಒಂಜಿ ಟೊಮೆಟೊ ಪಾಡ್ದು ಬೇಯರೆ ದೀಯೆ. ತೌತೆದ ಮಸಾಲೆಲ್ಲ ರೆಡಿ ಆಂಡ್. ತೌತೆದ ಮಸಾಲ ಕಡೆಯೊಂದಿತ್ತಿಲಕ್ಕ ನೀಮೆಟ್ ಪೀರೆನ್ ಒಂಜಿ ಮೂರಿಯೆ. ಪೀರೆ ತೂನಗ ಅವು ಬುಲೆದುಂಡು ಅರ್ಧ ಪೀರೆ. ಅರ್ಧ ಪೀರೆ ಮೂರಿ ಐಕ್ ಒಂಜಿ ಮಾಮಿಡ ರಡ್ಡ್ ಬಟೋಟೆ ಮೂರ್ದು ಕೊರ್ಲೆ ಪಂಡೆ, ಉಪ್ಪು ಕರಿಕ್ ನೆಕ್ ಮಿಕ್ಸ್ ಮನ್ಪರೆ ಪೀರೆಲ ಬಟೋಟೆಲ್ಲ ಪಾಡ್ಗ ಪಂದ್. ಅಂಚನೆ ತಾರೈ ಪೆರೆದ್ ಕೊರಿಯೆರ್ ಮಾಮಿ ಪಾಯಸಗ್. ತುಲೆ ಪೀರೆಗ್ ಬಟೋಟೆ ಪಾಡ್ನಿ, ಒಗ್ಗರಣೆ ದೀತೆ ಪೀರೆದ ಉಪ್ಪು ಕರಿಕ್. ಎಂಕ್ ಅಡಿಗೆ ಏಪಲ ಫಾಸ್ಟ್ ಆವೊಡು. ಒಂಜಿ ಒಂಜರೆ ಗಂಟೆದುಲೈ ಎನ್ನ ಅಡಿಗೆ ಮುಗಿಪೊಡು. ಎಂಕಿತ್ತೆ 10 ಗಂಟೆ ಸ್ಟಾರ್ಟ್ ಮಂತೆಡ ಪತ್ತೊಂಜರೆ ನಾ ಮುಗಿಪೊಡು. ಎಂಚಿನ ಪರ್ಬದ ಅಡಿಗೆ ರಡ್ಡ್ ಮೂಜಿ ಬಗೆ ಕಜಿಪು ಪಾಯಸ ಎಂಚಿನ ಮನ್ಪುನ ಇತ್ತುಂಡಲ. ಇಡೀ ದಿನ ಕಾಂಡೆ ಸ್ಟಾರ್ಟ್ ಮಂತುಂಡ ಮಧ್ಯಾಹ್ನ ಮುಟ್ಟ ಅಡಿಗೆ ಅಡಿಗೆ ಅಡಿಗೆ. ಎಂಕ್ ಅವು ಇಷ್ಟ ಆಪುಜಿ. ಎನ್ನ ಸಾಂಬಾರ್ ಆಂಡ್. ಸೇಮೆದ ಪಾಯಸ. ಬೆಲ್ಲದ ಚೂರು ಸಕ್ಕರೆ ಚೂರು ಚೀಪೆ ಪಾಡೋಡು, ಬೆಲ್ಲನೆ ಪಾಡೋಡು. ಬೆಲ್ಲ ಡಬ್ಬಿಡುಂಡು. ದಾಯ ತೌತದ ಕಜಿಪುಗು ಚೀಪೆ? ಟೇಸ್ಟ್ ಒಂಜಿ ಕೊದ್ದಿನ ಬೊಕ್ಕ ಒಂಜಿ ಒಗ್ಗರಣೆ ಪಾಡ್ಂಡ ಸಾಂಬಾರ್ ರೆಡಿ. ಈ ಸೈಡ್ ಪೀರೆ ಬಟಾಟೆ ಉಪ್ಪು ಕರಿಲ ರೆಡಿ ಆಂಡ್. ಲಾಸ್ಟ್ಗೆ ತಾರಾಯಿ ಪಾಡೊಂದುಲ್ಲೆ. ಪೀರೆಗ್ ಬಟೋಟೆ ಪಾಡ್ಂಡ ಉಪ್ಪು ಕರಿ ಟೇಸ್ಟ್ ಆಪುಂಡು. ಫಸ್ಟ್ ಟೈಮ್ ಪಾಡ್ನೆ ಯಾನ್ ಪೀರೆದೊಟ್ಟಿಗೆ ಬಟೋಟೆ, ಸೋಕು ಆಪುಂಡು. ಸೇಮೆಲ ಸಾಗುದೆಲ್ಲ ಪಾಯಸ ಈಸಿ ಮಲ್ಪರೆ. ಸಾಗುನೊಂಜಿ ಬೇಯ್ಪಾಂಡ ಆಂಡ್. ಬೊಕ್ಕ ಪೇರ್ ತಾರಾಯಿದ ಪೇರ್ ಪಾಡ್ನು, ಅವು ಕೊದ್ದಿನಗ ಸೇಮಿಗೆ ಪಾಡ್ನು. ಅಮ್ಮ 10:20 ಆಂಡ್. ನನ ಎಕ್ಕುಂಡತ ಪಾಯಸಗ್ ಒಂಜಿ ಬಾದಾಮು, ಬಾದಾಮುಲ ಏಲಕ್ಕಿ ಲವಂಗ ಈತೆಂದೆ ತೊಂದೆ. ನೆನಿತ ಒಂಚೂರು ಅಡಿಗೆ ಕ್ರಷ್ ಮನ್ಪೊಡು ಮನ್ಪೋನ. ಮನ್ಪ. ಒಂದು ಲವಂಗ ಜಾಸ್ತಿ ಮನ್ಪೊಚ್ಚವ, ಏಲಕ್ಕಿ ಮಾತ್ರ ಪೊಡಿ ಅಂಡ. ಬೊಕ್ಕೊಂದು ಬಾದಾಮ್ ಜಸ್ಟ್. ಸರಿ. ಸ್ವಲ್ಪ ಸಾಗಲ ಬೇಯೊಂದು ಬತ್ತಂಡು. ನನಗೆ ತಾರೇತ ಪೇರ್ ಪಾಡ್ನು. ಅವು ಪೇರ್ ಕೊದ್ದಿನಾಗ ಸೇಮಿಗೆ ಪಾಡ್ನು, ಪಾಯಸ ರೆಡಿ ಆಪುಂಡು. ಈತ್ ಕ್ರಷ್ ಮಂತೆ ಈತ ಆವೊಡ್ಗೆ. ವರ್ಷು ಸಕ್ಕರೆ ಪಾಡೊಂದುಲ್ಲೇನ ಇಕ್. ಸಕ್ಕರೆ. ಕಲ್ ಸಕ್ಕರೆ. ಬೊಕ್ಕ ಮಲ್ಲ ಉಂಟು. ವರ್ಷನ ಪಾಡ್ದಿತ್ತಿನ ನುಪ್ಪು ಅಂಚನೆ ಉಂಡು. ಮೊನೆತಲೆ ಬಾಡದು ಪೋತುಂಡು. ಆಯ್ ಮನ್ಪುನ್ ಲಂಚನೆ ಇತ್ತೆ ಒಂಚೂರು ಎನ್ನೆಲ್ಲ ತಿಂಡೆ ನೆರಡೆ. ಈ ಕಡೆ ಅಮ್ಮಗ್ಲ ಅಗ್ಲ ಲಡಾಯ ಅಂಚೂರು. ಪಿದ್ದರ್ದಾಂಡ ಅಮ್ಮ. ಪೋಂಡು. ಇದು ಅಡಿಯಾರ. ಪಾಯಸ ನನ್ನ ಕೊದ್ಯೋಡು. ರಿಕ್ಷಾ ಬತ್ತನೆ, ನಾನು ಪೋಪು. ನಾನು ಫಸ್ಟ್ ಕೊಂಚ ತಟ್ಟಿರ್ದಿಯಾರಣ್ಣ ಈಗ ತಟ್ಟಿರ್ದಿಯಾರು. ಉಪ್ಪು ಕರಿ ಬಾರ್ದ ಜಾರು ಬತ್ತನಲ್ಪ. ವೆಯ್ಟಿಂಗ್ ಅಂತಂದ್ರೆ ಇದಾಗಲಿ ಅಲ್ಲ. ವರ್ಷ ಬಾಯ್. ಇನಿ ಪುರಾಲ್ಡ್ ಕಾಣೆನೆ ರಶ್ ಇತ್ತುಂಡು. ಬಚ್ಚಂಕಾಯಿಲ ಬೈದುಂಡು, ಊರ್ದ ಬಚ್ಚಂಕಾಯಿ. ಇನಿ ಯುಗಾದಿದ ಲೆಕ್ಕಳ್ಳ ರಶ್. ಬೊಕ್ಕ ದಂಡಮಾಲೆದ ಟೈಮುಡು 5 ದಿನೊಕರ ಮುಲ್ಪ ಇತ್ತೆ ತುಲಾಭಾರ ಸೇವೆಲ ಆವೊಂದಿಪ್ಪುಂಡು. ಅಂಚ ತುಲಾಭಾರ ಬರೆಪಾದಿನಕುಲ ಜನ ಇತ್ತೆರ್. ಅಂಚನೆ ಎಂಕುಲು ತಿಶಿಕ ಕೆಬಿ ಕುತ್ತವರೆ. ಮೂಲು ರೆಡಿ ಮಂತೊಂದುಲ್ಲೆರ್ ಪೂರ. ಗಣಪತಿ ದೀದ್ ಪೂಜೆ ಮಂತೊಂದುಲ್ಲೆರ್. ಜಾತ್ರೆ ಬರ್ತೀನಂತೆ. ಅದೇ ಸ್ಮೈಲ್ ಇದ್ದೀರಲ್ಲ, ಸ್ಮೈಲ್ ಇದ್ದು. ಹ್ಯಾಪಿ ಯುಗಾದಿ ಪಲ್ಲಿಗೆ, ಹ್ಯಾಪಿ ಯುಗಾದಿ ಪಲ್ಲಿಗೆ ಕೈ ದಿಪ್ಪು. ಹ್ಯಾಪಿ ಯುಗಾದಿ ಪಲ್ಲಿಗೆ, ಹ್ಯಾಪಿ ಯುಗಾದಿ. ಗೊತ್ತಾ ಅಂತದ, ಗೊತ್ತಾ ಅಂತದ, ಕೈ ದಿಪ್ಪು. ದೇವಸ್ಥಾನದ ಉಲೈಪುರ ಲೈನ್ ತೂಲೆ. ರೋಡ್ ಉರ್ದೆ ಸ್ಟಾರ್ಟ್ ಆತುಂಡು ಲೈನ್. ಎಂಕುಲು ಬಾಲೆನ್ ಬತ್ತೊಂಬತ್ತೆ ಅಂಗನಾಡು ಕುಲ್ಲಿಯಂತೆ ಲೈನ್ ಕಮ್ಮಿ ಆವಡ್ ಅಂದ್. ಒಂತೆ ಕಮ್ಮಿ ಆಯಿ ಬೊಕ ಉಲಾಯಿ ಪೋಯಿಂದ್. ಓಲು ಲಿಚೋ ಲಿಚೋ ಉಂಡು. ನಾನು ಯುಗಾದಿ ಬತ್ತೀನಿ ಪಲ್ಲೆಪ್ಪು. ಈ ಬರೋ. ದೊಡ್ಡಮ್ಮ ಎತ್ತೀನಿ ಪಲ್ಲೆ. ಹೋಗೆ. ಫೋರ್ ಆ್ಯಪ್. ದೊಡ್ಡಮ್ಮ ನಿಲ್ಲು ಪಲ್ಲೆ, ದೊಡ್ಡಮ್ಮ ನಿಲ್ಲು, ದೊಡ್ಡಮ್ಮ ನಿಲ್ಲು ಪಲ್ಲೆ. ಓ ಗೇಟ್ ಉಂಡುದೆ. ಹಾ ಪೊಯ್ ಪುಲ್ಲೆ ಪೊಯ್. ಪುರಾಲಿಡ್ದು ಬತ್ತ. ವಾ ಜನ ಪಲ್ಲೆಪ್ಪ ಅಕ್ಕಡ. ವಾ ಜನ ಅತ್ತೆ, ರಶ್ಶುದೆ. ಮಾರ್ಗಡ್ ರೋಡ್ ಉಂಡು. ದೇವಸ್ಥಾನದ ಲೈನ್ ಅತ್ತೆಪ್ಪು. ಪೊಯ್ ಪೊಯ್. ಬಚ್ಚಂಕಾಯಿ ಒಯ್ಕ್. ಬಚ್ಚಂಕಾಯಿ, ಬಚ್ಚಂಕಾಯಿ. ಬಚ್ಚಂಕಾಯಿ ಕೆ ಜಿಗೆ 30ಗೆ. What is this? ಅವೇನ ಶಾಲ್. ಹೆಂಗೊಂದು ಶಾಲ್ ಬೋರ್ಡ್ ಇತ್ತಂಡ ಶಾಲ್ ಹಾಕ್ತೀನಿ ಅಂದ್ರೆ ಶಾಲ್ ತಿಲ್ಲಾಗೆ ಓಪನ್ ಅನ್ಬೇಕೆ ವರ್ಷ. ಒಂದು ಶಾಲ್ 180 ಎತ್ತೀರಿ, 180. ಶೋಕೊಂಡಾತ. ಕ್ವಾಲಿಟಿ ಲೆಡ್ಡೆ ಉಂಡು. ಅದು ಅಲ್ಪ ಹೊಸತ್ತಾತನದ ಅಲ್ಪ ಹೊಸ ಬಿಲ್ಡಿಂಗ್. 180. ಕ್ವಾಲಿಟಿ ಪೂರ ಎಡ್ಡೆ ಉಂಡತ, ಶೈನಿಂಗ್. ಪ್ಯಾಂಟ್ ತಿಕ್ಕಿ ಬೇಕಾದ್ರೆ. ಹೆಚ್ಚೆ. ಪ್ಯಾಂಟ್ ಉಂಡ. ಹೈಟ್ ಬೈದನತ ಪ್ಯಾಂಟ್. ಇಪೋ. ಇಜ್ಜಿ ಇಜ್ಜಿ, ಕೊರ ಆಗ್ಲ ಚೂರು ಚೂರೆ ಬೊಕ ಉನಿಯರುಂಡು. ತಿನ್ನ ಬಾಬಾ ಕೋಡೆ. ಪೈನಾಪಲ್ ತಿಂತಾರ. ಫ್ಯಾನ್ ಪಾಡು, ಫ್ಯಾನ್ ಬುಡ್ಚಿ. ಲಿಶೋ, ಪೈನಾಪಲ್ ತಿಂತಾರೆ. ಶೋಕಿತ್ತನೆ ಚೀಪ್ ಐತೆ ಮಗ. ಎಮ್ಮಿ ಇತ್ತನತ್ತೆ. ನನ್ನ ಲಾಪುಂಡು ಅವೇ, ನನ್ನ ಲಾಪುಂಡು ದಾದಾ. ಹೋಟೆಲ್ ಬಾರಲಿಜ್ಜು. ಇಚ್ಚಿದೆ. ಎಂಕುಲು ಬತ್ತಿನತ್ತ ಸೀದಾ ಹೋಟೆಲ್. ದೇವಸ್ಥಾನ ಆತ ರಶಿಗೆ ಭಾಷೆಗೆ ಅಲ್ಲನಾ? ಅಲ್ಲೆಲ್ಲೇ ಬಾಲೆ. ಅಲ್ಲ ಅಲ್ಲ ಅಲ್ಲ. ವರ್ಷ ರಿಮೋಟ್ ದಾನೆ ನೆಲಟ್ಟು. ಎನ್ನ. Happy Ugadi. ಪನಲಿ show. ಪನೆ. ನಾಚಿಕೆ ದಾದ ಪನ್ ಹ್ಯಾಪಿ ಯುಗಾದಿ ಪನ್ ಮಾಡ್ತಾರಲ್ಲ ವನಸಕ್ ಬಲೆ ವನಸು ಬಲೆ ಪಾಯಸ ತಿನ್ಕ ಪುರಾಲದ ಬತ್ತ ಎಂಕುಲು ಆ ರಶ್ ತೂನಾಗ ಆ ರಶ್ ಇಡು ಇನ್ನು ವನಸನ ಗಂಟೆಲ್ಲ ಲೇಟ್ ಆವು ಪಂದ ಸೀದಾ ಬತ್ತ ಮಸ್ತ್ ರಶ್ ಇತ್ತುಂಡು ರೋಡ್ ಇತ್ತೇನು ಜನ ಮಾತ ಇತ್ತು ಮಧ್ಯಾಹ್ನ ಗೊತ್ತಾಯ್ತು ಡಬ್ಬಲ್ ಅವು ರಶ್ ಅದೇ ಮಗ ಡಬ್ಬಲ್ ರಶ್ ಅವು ಬೊಕ ದೊಂಬುದ ಪೆಟ್ಟುಗಲ್ಪ ಅಲ್ಪ ಉಂತಾರ್ಲ ಆಪುಜಿ ಆತು ದೊಂಬಿತ್ತನ್ ಬೊಕ ಬಾಲೆ ಎಲ್ಲಿ ಆತ ಬೊಕ ಬುಲ್ಲಿ ಪರಸುರ್ ಮಂತನ ಕೇಳ್ ನಾ ಎಲ್ಪ ಅಂದೆ ಸೀದಾ ಬತ್ತ ಅದೇ ಅಲ್ಲನಾ. ಪೈನಾಪಲ್ the ಕೊಡೆ ಮಂತದಿತ್ತೆ ಆತ ದೀದಿತ್ತೆ ಫ್ರಿಜ್ ಲಿಶುಗು ಲಿಶು ಪಂತೆ ಉಂಡ ಪೈನಾಪಲ್ ಚಟ್ನಿ ಮಂತ್ಲೆ ದೊಡಮ್ಮ ಕಜಿಪ್ ಮಂತ್ಲೆ ಅಂದು ಲಿಶುಗು ಟೇಸ್ಟ್ ದಿಯರ್. ಎಂಚ ಉಂಡು ಲೀಚು? ಸೂಪರ್ ಸೂಪರೇ, ಯಮ್ಮಿ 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 ಅತ್ತೆ. ಮುಂಚಿಜ್ಜಿ ಮಗ ಮುಂಚಿಜ್ಜಿ ತಿನ್ನೊಲ್ಲಿ ಅವೇ ಬೋಡೆ ಚೂರು ಯಾವ ಯಾವ ಯಾವ. ಸೆಟ್ ಸೈಡ್ಗೆ ಯಾವ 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 ಯಾವ. ಒಂದು ಬೋಡೆ ಯಾವೇ. ಯಾವ. ಮುಂಚೆ ಬಲ್ಲ ಚಿನ್ನು ಒಂದು ಪಪ್ಪ ಕೂಡ ಕೊಡ್ತು ಜೊತೆ ಪಪ್ಪ ಇಲ್ಲ. ಯಾವ ಗರಮಾಗಿ ಚಿನ್ನ. ಲಿಶು ಪೈನಾಪಲ್ ಚಟ್ನಿ ಎಂಚ ಉಂಡು? ನುಪ್ಪು ಕನಪರ. ಪಾಯಸ ಪಾಯಸ. ಪಾಯಸ ದೊಡ್ಡದಿತ್ತಲ್ಲ. ಐಟಿ ಪಾಡ್ದೆ. ಪಾಯಸ ಪಾಯಸ ಎಂಕಿಂಚ ಸೇಮೆದ ಪಾಯಸಕ್ಕೆ ಸಾಕು ಜಾಸ್ತಿ ಪಾಡೋಡು ಅಂಚೆ ಅಂಚಂಡ ಎಡ್ಡೆ ಆಪುಂಡು ಸಂಪುಲ ಶೆಕೆಗೆ ತಂಪು ತಂಪು ಸೇಮಿಗೆದ ಪಾಯಸ ತಿರ್ತದೀಕನ ಮಿಡ್ಲಿಡಿ. ನಿಕುಲು ಉಂತಲೆ ವೇಟ್ ಮಂತ್ಲೆ ಮಾತೆಲ್ಲ ಒಟ್ಟಿಗನ್ಕ ಕೇಂಡ. ಅಣ್ಣೇರೆ ಅಣ್ಣೇರೆ ಅಣ್ಣೇರ್ ಅಣ್ಣೇರು ಅಣ್ಣೇರ್ ಪೈನಾಪಲ್ ಚಟ್ನಿ ಹಾಕೊಂಡು ಬಿಸಿ. ಗರಮ ಚೂರು ಬಂದ ಯಾವ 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 ಯಾವ. ಮುಂಜಿ ಹೊಡ್ದ. ಒಂಜಿ ಒಂಜಿ ತಿಂದು ಚೋಕ್ ಆತನ್ ಚಿಪ್ಪೆ ಚಿಪ್ಪೆ ಬರಿಕ್ ಪಾಡ ನಾಳೆ ಬರಿಕ್ ಪಾಡ್ಲಿ. ಹಾ ಯಾವ ಹಾ. ಬರ್ಲೇಕಾಗ್ತದ ಬಾಬಾ ಪೈನಾಪಲ್ the chutney ಶೋಕಾಗ್ತದೆ like ಆಪುನತೆ pineapple the ಕಜಿಪು ಇದು ಪಂತಾರದೆ ದೊಡಮ್ಮ ಚಟ್ನಿ ಮನ್ಪ್ಲೆ ಅಂದು ಆಯ್ತು ಮಂತೀನಿ ಯುಗಾದಿದ ಒನಸುಂತ ಹ್ಯಾಪಿ ಯುಗಾದಿ ಹ್ಯಾಪಿ ಯುಗಾದಿ ದಾದಂಡ್ ಅವ ಬಕ್ಕ ಬೆಜ್ಜಿಗೆ ಇಪ್ಪಾಡ್ ಉಪ್ಪಾಡ್ ಇರುಲೆ. ತಿನ್ನು. ಕರೆಕ್ಟ್ ತಿನ್ನು ಅದಿಲ್ಲ ಐತೆ ಸ್ಪೂನ್. ಕೋಪುಡ್ದೆ ತಂದು ಕುಡ ಇದಕ್ಕೆ ಪಾರ್ದು ಇದಕ್ಕೆ ಐತಲ್ಲ ಇಪ್ಪು ಚಿನ್ನ ಪಾಯಸ. ಎಂಚ ಉಂಡು ಲೀಚು ಪಾಯಸ? ಸೂಪರಾ? ತಿನ್ನೇನಾ? ಸಿಂಪೆ ಒಂದೊಂದು ಸ್ಪೂನು ಕೊರು ಚಿನ್ನು ಹಾಂ. ಒನಸಾದ ರಿಮೋಟ್ ಕಂಟ್ರೋಲ್ ಗೊಬ್ಬುನು. ಗುದ್ದಿ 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 ಗುದ್ದಿ. ಪಿಡಕನ ಪಿಡಕನ ಬ್ಯಾಕ್ ಬ್ಯಾಕ್ ಹಾ ಬರ ಹಾ ಬರ್ ಎದ್ದಿರೋ ತೀರಾ ಒಂದು ತುಕಾಯನ ತುಕ್ಕೊತ್ತು ಉಂಟು. ಓಕೆ ಫ್ರೆಂಡ್ಸ್, ಇನ್ನಿತಿ ಈ ವ್ಲಾಗ್ ನೀಟಾಗಿ ಎಂಡ್ ಮಂತೊಂದುಲ್ಲೆ ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ. ಇನ್ನಿತಿ ಈ ವ್ಲಾಗ್ ಇಷ್ಟ ಆದಿತ್ತು like share subscribe ಮನ್ಪ್ಲೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ.